ನಮಸ್ಕಾರ ತುಳು ಅಪ್ಪೆ ಜೋಕ್ಲೇಡು ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ದ ತುಳು ಕಲ್ಪುಗ ರಡ್ಡನೆ ಎಗ್ಗೆಗೆ ನಿಕ್ಲೇನು ಉಡಲ್ ದಿಂಜಿದಿ ಎತ್ಕೊಂಡೊಂದುಲ್ಲ. ಕರಿನ ಎಗ್ಗೆಡು ನಮ್ಮ ತುಳು ಅಕ್ಷರಮಾಲೆದ 7 ಸ್ವರಕುಲೇನು ಎಂಚ ಬರೆಪುನು ಬಂದು ತೆರಿಯೊಂದ. ಯಾನು ಪ್ರತಿ ಎಗ್ಗೆಡ್ಲ ನಿಕ್ಲೆ ಕೆಲವು ಅಕ್ಷರಲೇನು ಮಾತ್ರ ತೆರಿಪವೆ. ದಯಪಂಡ ನಿಕ್ಲೆಗೆ ಒತ್ತಡ ಕೊರಿಯರೆ ಎಂಕ್ ಮನಸ್ಸಿಜ್ಜಿ. ಎಂಕಿ ಏತು ಗೊತ್ತುಂಡ ಅವೆನಿ ಅನ್ನಿಕಲ ಮಟ್ಟೆಲ್ಲಿಗೆ ಪಾಡೊಂದುಲ್ಲ. ಅಂಚ ಒಂತಂತೇನೆ ಕಲ್ತೊಂದು ನಮ್ಮ ದುಂಪುಯಿ. ನನ್ನ ದುಂಬು ಒರಿದಿನ 7 ಸೊರಕುಲೇನು ಎಂಚ ಬರೆಪುನು ಬಂದು ಇನ್ನಿತ ಎಗ್ಗೇಡ್ ನಮ್ಮ ತೆರಿಯೋನುಗ. ನನ್ನ ದುಂಬುದ ಅಕ್ಷರ ರು. ಸರಿತು ಒಂದ್ಲೆ ಬರೆಪುನ ಎಂಚ ಬಂದು. ನೆಕ್ಸ್ಟ್ ಎ. ನೆಕ್ಸ್ಟ್ ಐ. ಓ. ಔ. ಬರೆದು ಅಂಚೆನೆ ಒಂಜಿ 0 ಪಾಡೋಡು. ನೆಕ್ಸ್ಟ್ ಲಾಸ್ಟ್ ದ ಸ್ವರ ಅಹ. ಇಂದೆಲ್ಲ ಅಂಚೆನೆ ಬರೆದು ಒಂದು ವರಿದಿನ 7 ಸ್ವರಕುಲು ಬಂದುಲೆ. ಇನಿಕ್ ಈತಿ ಯಾವು ಒಂದೇ ನಿಕುಲು ಮನನ ಮಲ್ತೊಂದು ಕಲ್ಪುಲೆ. ನಮ್ಮ ಅಪ್ಪೆ ಭಾಷೆ ತುಳುಕಾದ ನಿಕುಲು ನಿಕ್ಲೆನ ಒಂತೆ ಪೊರ್ತುನು ತುಳು ಕಲ್ಪರೆಗಾದ ದಿವೊಂಡ್ಲೆ. ಅಂಚೆನೆ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಮ್ಮ ಕಾರ್ಯಕ್ರಮನು ಲೈಕ್ ಮನ್ಪುಲೆ. ಅಂಚೆನೆ ಶೇರ್ ಮನ್ಪುಲೆ. ಯಾನು ಜ್ಯೋತಿ ಎಡಪದವು ನನ್ನ ದುಂಬುದ ಎಗ್ಗೇಡು ಯಾನ್ ನಿಕ್ಲೆಗೆ ತಿಕ್ಕುವೆ ಸೊಲ್ಮೇಲು.